Hey fam, welcome back to my new vlog. ಮತ್ತೆ ನೆಂಚಲಲ್ಲಿ ಪೂರ ಸೌಖ್ಯತೆ, ಆಮೇಲೆ ಸೌಖ್ಯಡುಲ್ಲ ಗೈಸ್. ಆಕ್ಚುಲಿ ಸುಮಾರು ದಿನ ಹಿಡ್ದು ಬುಕ್ಕ ನಾನು ವ್ಲಾಗ್ ಪಾಡೋದಿಲ್ಲ ಪಂಡ ಸುಮಾರು ರಡ್ಡ್ ವೀಡಿಯೋ ಇತ್ತಿಲ್ಲ, ಬಟ್ ಅಲ್ಲಿ ಪಾಡ್ರ ಟೈಮ್ ಇಚ್ಚಿ, ಚೂರು ಬ್ಯುಸಿ ಇತ್ತೆ. ಸೊ ಅಂಚ ಪಾಡ್ರ ಇಜ್ಜಿ. ಅಂಚ ಇನ್ನೇ ವ್ಲಾಗ್ ಪೂರ ಪಾಡ್ಗ ಬಂದು ವೀಡಿಯೋ ಪೂರ ಎಡಿಟ್ ಅಂತದ್ದು ಒಂದುಲ್ಲ ಇತ್ತೆ. ಕೆಲವೊಂಜಿ ವೀಡಿಯೋ ಇನ್ಸ್ಟಾಡ್ಲ ಕೆಲವೊಂದು ಪೋಸ್ಟ್ ರೀಲ್ಸ್ ಪೂರ ಮಲ್ತೊಂದುಲ್ಲ ಇತ್ತೆ. ಯಾನ್ ಚೈತ್ರ ಪೂರ ಸೇರ್ದು ಅಂಚ ಅವೇಲ್ ಪೂರ ಏರ್ ಮಾತ ತುಚ್ಚೆರ್, ಪ್ಲೀಸ್ ತೂದು ನಿಕ್ಲೆ ಸಪೋರ್ಟ್ ಮಲ್ಪೆ. ಪಂಡ ಇತ್ತೆ ನಿಕ್ಲೆಗ್ ಆತ್ ಗೊತ್ತಿಜ್ಜಿ, ಕ್ಯಾಮರಾ ಫೇಸ್ ಮಲ್ಪರೆ ಪಂಡ ಅಂಚ ಕಾಮಿಡಿ ವೀಡಿಯೋಸ್ ಪೂರ ಮಲ್ಪರೆ ಅದು ಗೊತ್ತಿಜ್ಜಿ. ಬಟ್ ಎಗಲು ಎಗಲ ಬೆಸ್ಟ್ ಕೊರೋದುಲ್ಲ. ಸೊ ನಿಕ್ಲೆಗ್ ಇಷ್ಟ ಆವು. ಎಲ್ಲ ಪೇಜ್ ಉಂಟು, ಚೈತ್ರಕನ ಪೇಜ್ ಉಂಟು. ಒಂದು ಎಗಲ್ ಮಲ್ದ ರೀಲ್ಸ್ ಬೊಕ್ಕ ಯಾನ್ ಇತ್ತೆ ಒಂಜಿ ಚೂರು ಇನ್ಸ್ಟಾದಂಚಿಲ ಚೂರು ಕಾನ್ಸಂಟ್ರೇಟ್ ಮಲ್ತೊಂದುಲ್ಲೆ. ಯೂಟ್ಯೂಬ್ ದೊಟ್ಟುಗು ಇನ್ಸ್ಟಾಡ್ ರೀಲ್ಸ್ ಪೂರ ಪಾಡ್ದೆ. ನಾ ಸಂಧ್ಯಾ ಸುಕುಮಾರ್ ಒಂದುಂಡು, ಸರ್ಚ್ ಮಲ್ಪಲೆ. ಐಡಿ ಎಲ್ಲ ಯೂಟ್ಯೂಬ್ದು ಓ ಡಿ ಪಿ ಉಂಡು, ವಿ ಡಿ ಪಿ ಇನ್ಸ್ಟಾಡ್ಲ ಉಪ್ಪುನು. ಗೊತ್ತಲೆ ಐಕ್ ಒಂಜಿ ಫಾಲೋ ಕೊರ್ಲೆ, ಬೊಕ ವೀಡಿಯೋ ಪೂರ ಲೈಕ್ ಮಲ್ಪಲೆ, ಐನಾದ್ ಶೇರ್ ಮಲ್ಪಲೆ. ಬೊಕ ಏನ ಇತ್ತೆ ವೀಡಿಯೋ ಎಲ್ಲ ಫಸ್ಟ್ ಸ್ಟಾರ್ಟಿಂಗ್ ವೀಡಿಯೋ ಉಂಡತ, ಅವು ಮಲ್ತ್ ಸುಮಾರು ದಿನ ಆಂಡ್. ಬಾಲೆ ತೊಟ್ಟಿಲ್ಲ, ಕಣ್ಣನ ಮೆಗ್ದಿಲ ಬಾಲೆ, ನಮ್ಮ ಮೈಂದಿದಿಲ ಬಾಲೆದ ಬಾಲೆ ತೊಟ್ಟಿಲ್ಲ. ಬೊಕ ಅವು ಪೂರ ತೂಲೆ. ಬೊಕ ಬಾಲೆ ಏನಪ್ಪ, ಆಣ್ ಬಾಲೆ, ಪುದಾರ್ ಬಾಲೆದ ಇನ್ನ ರಿಶಾನ್ ಪುದಾರ್. ಒಂಜಿ ಖುಷಿ ಪಂಡ ಪುದಾರ್ ಯಾನೆ ಸೆಲೆಕ್ಟ್ ಮಲ್ದಿನ. ಮಸ್ತ್ ಖುಷಿ ಉಂಡು. ಯಾನೆ ದೀನೆ ಅದು ಸಡನ್ ಅರಪ್ಪ ಅಲ್ಲ ಹಸ್ಬೆಂಡ್ ಕೇಳಿದ್ರು, ಪುದಾರ್ ದಾದ ದೀಪುಂಡು ಬಾಲೆಗ್ ಪಂದ್. ಸೊ ಅಂಚ ಪುದರ್ ಸಡನ್ ಅಲ್ಲ ಮಲ್ ಅಕಲ್ನ ಮಲ್ಲ ಬಾಲೆದ ಪುದರ್ ರಿತ್ವಿನ್. ಅಂಚ ಎಲ್ಯ ಬಾಲೆಗ್ ಆರಡೆ ಬೋಡು, ರೀಟೆ ಇಪ್ಪಡ್, ಅಂಚ ಇಪ್ಪಡ್ ಪಂದ್ ಸಡನ್ ಎಂಕ್ ಫ್ಲಾಶ್ ಆಯಿನ ಪುದರ್ ರಿಶಾನ್ ಅಂದ್. ರಿಶಾನ್ ಪುದರ್ ದೀತ ಬಾಲೆಗ್ ಅಂಚ. ಓಕೆ, ಐಟ್ ಒಂತೆ ವೀಡಿಯೋ ಮಲ್ದೆ, ಜಾಸ್ತಿ ಮಲ್ದಿಜಿ. ಆ ವಿಡಿಯೋನು ಫುಲ್ ತೂಲೆ. ತೂದಾದು ಬೊಕ್ಕ ಕೆಲವೊಂಜಿತ್ತು ವೀಡಿಯೋಸ್ ಡೈಲಿ ವ್ಲಾಗ್ಸ್ ಅಂಚ. ಓಕೆ, ಕಂಪ್ಲೀಟ್ ವ್ಲಾಗ್ ತೂದು ಚಾನಲ್ಗೆ ಏನು ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಚ್ಚ ಸಬ್ಸ್ಕ್ರೈಬ್ ಅಲ್ಲಿ, ಲೈಕ್, ಶೇರ್, ಕಮೆಂಟ್ ಮಲ್ಪ್ಲೆ. ಓಕೆ, ವ್ಲಾಗ್ ಇಂಚನೆ ಕಂಟಿನ್ಯೂ. ಪ್ರಾಂಚಿ. ബാബുഷു, ബാബുനെ വിളിക്കുന്ന. അത് ഓർമ്മയില്ല. അല്ല, എന്നെ കറക്റ്റ് ഓർമ്മയില്ല. ആയല്ലേ മക്കൾക്ക് ആ എല്ലാവരും പിടിച്ചോളൂ. ಆಂಡ್ ಜತ್ತನ್ ಜತ್ತನ್. ಮನೆ ಪದಕುಲು ಪಪ್ಪಡ. ಈಗೆಲ್ಲ ಫೋಟೋ ಶೂಟ್ ಆವೊಂದುಂಡು. ನೆಕ್ಸ್ಟ್ ಬಾಯ್ಕೆ ಶರ್ಮಿಲ ನನ್ನೊಂಜಿ ಬಾಯ್ಕೆದ ವ್ಲಾಗ್ ಉಂಡು. ಯಾನ್ ಪೆದ್ದೊಡು ತುಂಬ ಬಲ್ಲಿನ ರಾತಿರಾರು. ಅಣ್ಣನ ಪೇಕಡ್ ಫೋಟೋ ಶೂಟ್ ಆವೊಂದುಂಡು. ಮೂಲು ಈ ಪೆಕ್ಕಡ್ ಚೈತ್ರ. ಬಾಲೆ ತೊಟ್ಟಿಲ್ ದಾತೆ ವೀಡಿಯೋ ಮಲ್ಪರ ಆಯ್ಲಿ. ದಾಯೆ ಪಂಡ ಪಾಂಚುನು ಪತ್ತೊಂದು ಕಾಯಿಜಿ ಪಂಡ ಪಾಂಚು ಮಸ್ತ್ ಚೊರೆ ಮಲ್ತೊಂತೊಲ್ ಜನಕ್ಲೆನ್ ಪೂರ ತೂದು. ಒಂದು ಮೀಟಿಂಗ್ ದಲ್ಪ ಇಪ್ಪಲಾಗದ ವೀಡಿಯೋ ಪಂಡ ಸಂಡೇ ಇನಿ ಇನಿ ಇಲಿತ್ತನೆ ವೀಡಿಯೋ ಒಂದು. ಇನಿ ಪಾಂಚುಗು ಪೋಲಿಯೋ ಲ ಇತ್ತಂಡ್. ಸೊ ಅಂಚ ಮೀಟಿಂಗ್ ಪೂರ ಮುಗಿತ್ತದು ಪಾಂಚುನಕ್ಲೆಗ್ ಪೋಲಿಯೋ ಕೊರ್ಪವರಂದ್ ಪೋನಾಗ ಮೀಟಿಂಗ್ ದಡೆ ಮಾಮಿಲ ಬತ್ತಿತ್ತೆರ್. ಅಂಚ ಪಂಡಿರಿ ಇಲ್ಲಡ್ ಬಾಲೆಲ ಉಲ್ಲೆ ಪಂಡ ನಿಕಲ್ ದುಂಬು ತುಯರದ ಬಾಲ್ ತೊಟ್ಟಿಲ ಎಲ್ಲ ಮರ್ಮಯೆ. ಅಂಚ ಆಯೆಲ್ಲ ಆಯಗ್ಲ ಪೋಲಿಯೋ ಫಸ್ಟ್ ಪೋಲಿಯೋ ಅಂದ್. ಸೊ ಅಂಚ ಆಯೆಲ್ಲ ಅಕ್ಲೆಲ್ಲ ಲೆಸೊ ಬರ್ಪೆ ಪಂಡಿರ್ ಬಾಲೆನ್ಲ. ಅಂಚ ಎಂಕುಲು ಗಾಡಿ ನಡೆ ಇಲ್ಲ ಬೊಟ್ಟಲೆ ಪೋದು ಮಾಮಿಲು ಬಾಲೆಲ್ ಪೂರ ಲೆತ್ತೊಂದು ಎಂಕುಲು ಪೋಲಿಯೋ ಪೋಪಿನ ವೀಡಿಯೋ ಉಂದು. ಅವುಲ ಪಾಡ್ದೆ ಪಾಂಚುಗು ಬೊಕ್ಕ ಆಯಗ್ ಬಬುಷುಗು ಪೂರ ಪೋಲಿಯೋ ಕೊರ್ಪಿನ ವೀಡಿಯೋಲ ನೆಟ್ಟುಂಡು. ರಿತಿನ ಮಲ್ಪ ಆ ಆ ಆ ಮಪ್ಪುದೆ. ಭವಿಷ್ಯ ಪೂರ ಒಂದು ಏನ ಪೋಲಿಯೋ ಪೂರ ಕೊಡ್ತಾಳು. ಇಂಚ ಮಕ್ಕಳು ಪಬುಷು ಇಜ್ಜೆ ಪಬುಷು ಅಲ್ಲ ಪಪ್ಪ ನೋಡಿ ಎಂಗೇಜ್ಮೆಂಟ್ ಪೋತೆ ಯಾಲ ಪಂಚನಲ್ಲ ಇತ್ತೆ ಇಲ್ಲ ಕೊಂಚ ಗೆಸ್ಟ್ ಬರ್ಪೇನೆ ಏರು ಪಂಚಸ್ ಪಬೆ ಮೊಲು ಇತ್ತೆ ಇನ್ಸ್ಟಾಟ್ ಪೂರ ಮಸ್ತ್ ಫೇಮಸ್ ಆತಿಲ್ಲ ಅಲ್ಲಿ. ఒక ಇತ್ತೆ ಅಕ್ಕ ಈ ನಡೆ ಬರ್ಪೇರು ಇಲ್ಲಿ ಮಲ್ಪರ ಬಂದಿತ್ತು ಸಂಚೆ ಮುರಾಳಿಲೇ ಇದೆ ಮುರಾಳಿ ಬತ್ತಿಚು ಇಲ್ಲಿ ಒಂದು ಅಲ್ಲ ಫ್ರೀ ಇತ್ತಲ್ಲ ಅಲ್ಲ ಫ್ರೀ ಇತ್ತೆ ಇತ್ತಿಲ್ಲ ಬರೋಲ್ಲ ಏರ ಮಾನ್ಯ ಅವು ಅಲ್ಲಿ ನಿಕಲ್ ತೂದಿಪ್ಪರಲ್ಲ ಇನ್ಸ್ಟಾಟ್ ಪೂರ ರೀಲ್ ಪೂರ ಮಲ್ಪೋಲ್ ಜಾಸ್ತಿ ಅಲ್ಲ. ಓಕೆ ಅಲ್ಲಿ ತುಚ್ಪಪ್ಪೆ ಬರ್ಪು ನಾನು. ಓಕೆ ಮಾಲ್ಯ ಬತ್ತಲ್ ಮಾಲ್ಯ ಅದು ಸ್ಕೂಟಿ ಬತ್ತ ಬೈತೀನಿ ರೀಲ್ ಮಲ್ಪರುಂಡು ಲೇಕ್ಲೆಗ್ ಆ ರೀಲಲ್ಲಿ ಇನ್ಸ್ಟಾಡ್ ಒಂಜ ಪೋಸ್ಟ್ ಮಲ್ತಿಪ್ಪೆ ಇಜಿಂಡ ಪೋಸ್ಟ್ ಅದು ಆದಿಪ್ಪುಡು ತೂಲೆ ಇಜಿಂಡ ನಾನು ಪೋಸ್ಟ್ ಮಲ್ಪೆ. ಮೇಡಮ್ ಬರೋಂದುಲ್ಲೇರು ಚಂಡಿ ಅದು ಬರ್ಸಕ್ ಹಾಯ್ ಮಲ್ಪ ಬ್ಲೋಗ್ ಅವಲುಂಡು. ನಾನು ಅಲ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನ ಅಲ್ಲಿಗೆ ಮಲ್ದೋಲು ಆಲ್ರೆಡಿ ಅಕೌಂಟ್ ಉಂಡು. ಬಲ ಬಲ welcome welcome ಪೊಯ್ ಬಲ್ಲ ಬಲ್ಲ ಹಾಲು ಅಣ್ಣ ಅಕ್ಕ ಅಕ್ಕ ಅವನ ಅಲ್ಪನಿದಿಲ್ಲ ಇಕ್ಲ ರೂಮ್ಲ ಅಲ್ಪ ಉಲ್ದು ಅಲ್ಪದಿಲ್ಲ ಮಾನ್ಯಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಅಂಡ ಲೆಗರಲ್ಲ ಉಂಡು ಅಲ್ಲಿ ವ್ಲೋಗೇ ಮಲ್ಪುಜೋಲು ಒಂಜಿ ರಡ್ಡು ವ್ಲೋಗ್ ಬಾರ್ದು ಬಿಡ್ತೋಲು ಅಂದು. ನಾನು ಅಲ್ಲ ಬ್ಲಾಗ್ ಪೂರ ಜಾಸ್ತಿ ಜಾಸ್ತಿ ಮಲ್ಪೋಲು ಕಂಟೆಂಟ್ ಪೂರ ಕೊಡ್ಪೋಲು ಎಡೆ ಎಡ್ಡೆ ಅಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಏನಂತಂದ್ರೆ ಮಾನ್ಯ ವ್ಲಾಗ್ಸಾ ಆರು ಮಾನ್ಯ. ಆರು ಮಾನ್ಯ. ಮಾನ್ಯ ಫಾಲೋ ಕೊಡ್ಲೆ ಮಾತೆಲ್ಲ. ಬೊಕ್ಕ ಇನ್ಸ್ಟಾಡ್ಲ ಫಾಲೋ ಮಲ್ಪಲೆ ಎಡೆ ಎಡ್ಡೆ ವೀಡಿಯೋಸ್ ಪೂರ ಪಾಡೊಂದುಲ್ಲೋಲು ಪಾಡ್ಬೋದು. ಪಾಡ್ಬೆ ನೆಗಲ್ ಪೂರ ಫಾಲೋ ಕೊರೋಡೆ. ಸಪೋರ್ಟ್ ಮಲ್ಪೋಡು ಸಪೋರ್ಟ್. ಸಬ್ಸ್ಕ್ರೈಬ್ ಇನ್ಸ್ಟಾಗ್ರಾಮ್ ಚಾನಲ್ ಓಪನ್ ಮಾಡಿ ಸಾರಿ ಯೂಟ್ಯೂಬ್ ಓಪನ್ ಒಂದು ಇನ್ಸ್ಟಾಗ್ರಾಮ್ ಫಾಲೋ ಕೊರ್ಲೆ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಾಡಿ ಹಾಯ್ ಬನ್ನಿ. ನನ್ನ ಯಾಕಲ್ಲ ರೀಲ್ಸ್ ಟೈಮ್ ರೀಲ್ಸ್ ಐಲರ್ ದೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ. ಪಾಂಚಿ ನನಗೆ ಗುರ್ತುಂಡೆ. ಕಿಷ್ಕೋರ್ ಅಕ್ಕ ಕಿಷ್ಕೋರ್ ಕಿಷ್ಕೋರ್ ಮಲ್ಚ ಕಿಷ್ಕೋರ್ ಕಿಷ್ಕೋರ್ they ಅಲ್ಲಿ. ಸರಿ ನನ್ನ ವ್ಲೋಗ್ ಬೊಕ್ಕ ಕಂಟಿನ್ಯೂ ಮಲ್ಪೆ guys. Bye bye. Okay guys ಒಂದು ಈ ತಿನ್ನಿತ್ತ ವ್ಲೋಗ್ ಒಂದು ಇಲ್ಲಿಯ ವ್ಲೋಗ್ ನಿಕ್ಲೆಗ್ ವ್ಲೋಗ್ ಇಷ್ಟ ಆಡ ಪನ್ನಿಲ್ಲ ಇಷ್ಟ ಆಡ ಚಾನಲ್ ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ಕೊಂಚ ಲೈಕ್ ಮಾಡಿಲ್ಲ. ಈ ಕಡೆ ಮಲ್ದ ರೀಲ್ಸ್ ವಿಡಿಯೋ ಇನ್ಸ್ಟಾಡ ಒಂಜಿ ಪೋಸ್ಟ್ ಮಲ್ದೆ ಆಲ್ರೆಡಿ ನಾನು ಅದ ಪೋಸ್ಟ್ ಮಲ್ಪೆ ಬೇಗ ಬೇಗ ತೂಲೆ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಬೊಕ್ಕ ಅಕೌಂಟ್ ಫಾಲೋ ಮಲ್ಪೆ. ಪನ್ನೊಂದು ಈ ವ್ಲೋಗ್ ರೆಡಿಗೆ ಎಲ್ಲ ಟಾಟಾ ಟೇಕ್ ಬಾಯ್. ಆಯ್ನದು ಬೇಗ ನಾನು ನೆಕ್ಸ್ಟ್ ವ್ಲೋಗ್ ತಿಕ್ಕದು.